ಪೊನ್ನು ತೂಪಿನ ಕ್ರಮ ಇತ್ತನ ಪೊನ್ನನ್ ಆನ್ ತೂಪಿನೇ ಮದ್ಮೆದ ಆಲ್ಡ್ ಒಂಜೇ ಒಂಜಿ ಡೈವರ್ಸ್ ಲೈಜ್ ಅಪ್ಪೆಮ್ಮೆಲ ನಲ್ಪುನು ಮಾಮಿ ಮರ್ಮಲ್ಲ ನಲ್ಪುನು ಪೂರೆಲ್ಲ ನಲ್ಪುನಿ ಇತ್ತೆ ಮೂಲ್ ನಲ್ಪುನು ಒಂತೆ ಸಮಯ ಬೇಕಾ ಕೋರ್ಟು ನಲ್ಪುನು ಡೈವರ್ಸ್ ಅಮ್ಮೆರಡ ಇರೇಗ ಮರ್ಮಲ್ ಸಮಂತಾವ ನಗ್ಮಾವ ತ್ರಿಷಾವ ಪ್ರಶಾವ ಅಂತ ಮನ್ಪೆಗೆ ಎಂಗೇಜ್ಮೆಂಟ್ದ ಫೋಟೋ ಪ್ರೀ ವೆಡ್ಡಿಂಗ್ ಫೋಟೋ ಮದ್ಮೆದ ಫೋಟೋ ಪ್ರೆಗ್ನೆನ್ಸಿ ಫೋಟೋ ಪೂರಲ ಫೋಟೋ ಸೈಪಿಲಡೆ ಮುಟ್ಟಲ ಫೋಟೋನಿ ಬೇತೆ ಬೇತೆ ಪೋಜು ಪುನತ್ತ ಮಾತ್ರ ಒಂಜೇ ಪೋಸು ವಾ ಡಿಪ್ರೆಷನ್ಲ ರಾಮನಾಮ ಕೃಷ್ಣನಾಮ ಹೊಡೆದು ಪೋಂದಿನ ಅಂಚಿತ್ತಿನ ಡಿಪ್ರೆಷನ್ ಇಜ್ಜಿ ದಾಲಟ್ಟ ತರಬೇಚನೆ ಅಲ್ಪೋಡ್ಸಿ ನೀವು ಮದಿಮೆ ಪನ್ಪಿನ ಹಿಂದೂ ಸಮಾಜದ ಬಾರಿ ಪ್ರಾಮುಖ್ಯವಾಯಿನ ಅಂಗ ನಿಗುಲೊಂಜಿ ಪೆತ್ತ ಮಾರ್ಲೆ ಕೇನ್ನಗುಲೇರ್ಲಜ್ಜೇರ್ ಒಂಜಿ ಕഞ്ഞಿ ಮಾರ್ಲೆ ಕೇನ್ನಗುಲೇರ್ಲಜ್ಜೇರ್ ಅಂಡ ಮದಿಮೆ ಬನ್ನಗ ಸಮಾಜದ ವಸ್ತವು ಈ ಮದಿಮೆ ಆವಡುಂದ ಐ ನಿಶ್ಚಯ ಮಲ್ಪಡು ಊರ್ಲೆಪ್ಪಡು ಜನಕ್ಕೆಲ್ಲ ಪೂರ ಅಪ್ಪನಿಗೆ ನೋಡು ಒಂದು ಬಾರಿ ಇಂಪಾರ್ಟೆಂಟ್ ಇನಿ ಮದಿಮೆ ಒಂಜಿ ಕಾಲ ವೇದಿಕೆ ಹಿರಿಯಾಗ್ಲು ಇರ್ತುಲೆ ಮಾತೆರ್ಲ ತೂಲೆ ಆ ಮದಿಮೆದ ಟೈಮ್ ಉಡು ದುಮ್ಮಿ ಎಂಚ ಇತ್ತು ಪೊನ್ನು ತೂಪಿನ ಕ್ರಮ ಇತ್ತನ ಪೊನ್ನನ್ ಆನ್ ತೂಪಿನೇ ಮದ್ಮೆದ ಆಲ್ಡ್ ಒಂಜೇ ಒಂಜಿ ಡೈವರ್ಸ್ ಲೈಜ್ ಇನಿ ದಾದ ಪೋಂದುಂಡು ಇನಿ ಮದ್ಮೆದ ಆನಿ ಮದ್ಮೆಲ ನಲ್ಪುನು ಮದ್ನಲ್ಲ ನಲ್ಪುನು ಅಪ್ಪೆಮ್ಮೆಲ ನಲ್ಪುನು ಮಾಮಿ ಮರ್ಮಲ್ಲ ನಲ್ಪುನು ಪೂರೆಲ್ಲ ನಲ್ಪುನಿ ಇತ್ತೆ ಮೂಲ್ ನಲ್ಪುನು ಒಂತೆ ಸಮಯ ಬೇಕಾ ಕೋರ್ಟು ನಲ್ಪುನು ಡೈವರ್ಸ್ ಪೊನ್ನು ತೂಪಿನ ಕ್ರಮ ಉಂಡ ಇನಿ ಮರನೇರಿ ಹೋಟೆಲ್ದ ದನಿ ಬಂಡೇರಿ ಎಂಡ ಮಲ್ಲ ಬೊಂಬೈದಾರ್ ಆರ್ನ ಮಗೆ ಬತ್ತ ಅನ್ಪೆಗೆ ಅಮ್ಮೆರಡ ಇರೇಗ ಮರ್ಮಲ್ ಸಮಂತಾವ ನಗ್ಮಾವ ತ್ರಿಷಾವ ಪ್ರಶಾವ ಅಂತ ಮನ್ಪೆಗೆ ಅಡೆ ಮುಟ್ಟವ ಎತ್ತದನು ಫೋಟೋಗ್ರಾಫಿ ಇಂಡ ತುಲೆ ಬ್ಲ್ಯಾಕ್ ಆ್ಯಂಡ್ ವೈಟ್ ಫೋಟೋ ಇದ ಕಲರ್ ಎಂಗೇಜ್ಮೆಂಟ್ದ ಫೋಟೋ ಪ್ರೀ ವೆಡ್ಡಿಂಗ್ ಫೋಟೋ ಮದ್ಮೆದ ಫೋಟೋ ಪ್ರೆಗ್ನೆನ್ಸಿ ಫೋಟೋ ಪೂರಲ ಫೋಟೋ ಸೈಪಿಲಡೆ ಮುಟ್ಟಲ ಫೋಟೋನಿ ಬೇತೆ ಬೇತೆ ಪೋಜು ಪುನತ್ತ ಮಾತ್ರ ಒಂಜೇ ಪೋಸು ಓಲು ಇಲ್ಲ ನೆಂಪುರ ಒಂಚೂರು ನಮ್ಮ ಸಂಸ್ಕಾರ ನಮ್ಮ ಅಜ್ಜಿಯರು ಬಾಂಬೆ ಇಡ್ತೇರು ನಮ್ಮ ತಮ್ಮಲೆಲ್ಲ ಬಾಂಬೆ ಇಡ್ತೇರು ಬಾಂಬೆ ಇತ್ತದು ಒರಿ ಸಂಪಾದನೆ ಮಲ್ತೊಂತೇರು ಇಡೀ ಕುಟುಂಬ ಉಣ್ಣೊಂದು ತಿನ್ನೊಂದಿತ್ತರು ಇನಿ ಈತ ಜನ ಸಂಪಾದನೆ ಮಲ್ತೊಂದಿಲ್ಲ ಅಪ್ಪೆಮ್ಮ ಅಂತ ಉಪಜ ಅಪ್ಪೆಮ್ಮ ವೃದ್ಧಾಶ್ರಮ ಮುಡಲೇರು ಬಾರಿ ದುರಂತದ ವಿಷಯ ಮರಣಿ ಒಂಜಿ ಅಮೇರಿಕದ ಇವರಿ ಬತ್ತೆಗೆ ಆ ಅಮೇರಿಕದ ಬತ್ತದು ಅಪ್ಪೇನು ವೃದ್ಧಾಶ್ರಮ ಪಾಡಿಯಗೆ ವೃದ್ಧಾಶ್ರಮ ಪಾಡಿಯೋಗ ವೃದ್ಧಮ್ಮೆ ಅಮೇರಿಕಾಗ ಪೋನಾಗ ಪೂರ ಚಕ್ಕಿಂಗ್ ಆನಾಗ ವೃದ್ಧಾಶ್ರಮ ಹೊಡೆದು ಫೋನ್ ಬತ್ತನಿಗೆ ದಾದ ಪನ್ನಾಗ ತೂಲೆ ಈರ್ನ ಅಪ್ಪೆ ಕುಸಿಟ್ಟುಲ್ಲೇರು ಆಂಡ ಎಂಗುಲಿರೆ ದೇ ಫೋನ್ ಮಲ್ತೀನಿ ಬನ್ನಾಗ ಈರ್ನ ಇಲ್ಲದ ನಾಯಿ ಅಪ್ಪೆ ನಾಡೊಂದು ಬೈದಿನ ಆ ನಾಯಿನ ದಾದ ಮಲ್ಪೊಡ್ಕೆ ಈ ನಾಯಿಗಿತ್ತಿನ ಸಂಸ್ಕಾರ ಇನ್ನೀ ಜನಕ್ಲೆ ಹಿಚ್ಚಿ ನಿಗುಲ್ ದೇವರನೊಟ್ಟು ಕನೆಕ್ಟ್ ಆಲೆ ಪಾಸಿಟಿವ್ ಕನೆಕ್ಟ್ ಆಲೆ ಈ ದೈವ ದೇವಸ್ಥಾನದ ಪ್ರತಿಯೊಂದು ಜನ ನಮ್ಮ ಹಿಂದೂ ಸಂಸ್ಕೃತಿ ಪಟ್ಟಣ ಕೇಂದ್ರ ಆವಡು ನಮ್ಮ ಭಗವದ್ಗೀತೆ ಪನ್ಯ ಲೆಕ್ಕ ದೇವರೇ ಕನೆಕ್ಟ್ ಆವಡು ನಮ್ಮ ದೇವರೇ ಕನೆಕ್ಟ್ ಆವಡು ದಾದ ಮಲ್ಪೋಡಿಗೆ ಮಲಮಲ್ಲ ಯಜ್ಞಯಾಗ ಹೋಮ ಅವನ ಮಲ್ಪೋಡು ದಾಲಜ್ಜಿ ಭಗವದ್ಗೀತೆ ಪನ್ಪುನು ಸತತಂ ಕೀರ್ತಯಂತೋ ಮಾ ಯತಂತ್ಯತ್ಯ ದೃಢವ್ರತಾಹ ನಮಸ್ತಂತ್ಯಸ್ಯ ಮಾಂ ಭಕ್ತ ನಿತ್ಯಯುಕ್ತ ಉಪಾಸತೆ ದಿನನಿತ್ಯ ರಾಮನಾಮ ಪಲ್ಲ ಕೃಷ್ಣನಾಮ ಪಲ್ಲ ಪಂತಿರ ಅಂಚೆ ಸಾರ್ವತ್ರಿಕವಾದ ಮಾತೆರೆ ರಾಮನಾಮ ಉಪದೇಶನ್ ಕೊರ್ಪೆ ನಿಗಲೆ ಕಷ್ಟ ಬನ್ನಾಗ ದುಃಖ ಬನ್ನಾಗ ಈ ಜಪ ಮಲ್ಪೋಡು ಹೆಂಗ್ ಏರ್ಲ ಇಜ್ಜೇರಿಂದ ಬನ್ನ ವಾ ಡಿಪ್ರೆಷನ್ಲ ರಾಮನಾಮ ಕೃಷ್ಣನಾಮ ಹೊಡೆದು ಪೋಂದಿನ ಅಂಚಿತ್ತಿನ ಡಿಪ್ರೆಷನ್ ಇಜ್ಜಿ ದಾಲಟ್ಟ ತರಬೇಚನೆ ಅಲ್ಪೋಡ್ಸಿ ನೀವು ದೇ ಬನ್ನಾಗ ಭಜನೆ ನಿಗುಲ್ ತೂಲೆ ಪ್ರತಿ ವರಿಯನ ಇಷ್ಟಿ ತೂಲೆ ಇದ ಮುಟ್ಟ ಭಗವದ್ ಭಕ್ತಿ ಮಲ್ದಿನಾಯಾಗ ಅತ್ತು ನನ್ನ ಭಜನೆ ಮಲ್ಪುನಾಗ ಮರಲು ಪತ್ತು ದಿನಿಂದ ಇಜ್ಜಿ ದೇಪನೊಂದು ಮಲ್ಲ ಮರಲು ಉಂದು ಈ ಮರಲು ಬತ್ತೋಡು ಅದಕ್ಕೆ ಆ ಮರಲು ಬಿಟ್ಪುಣ್ಣಂಗೆ ಅಂಚೆ ಈತ ತೆಲ್ಪಾಯಿನಿ ಯಾನಿ ರಾಮನಾಮ ಪನ್ಯರ ಸುರು ನಿಗಲೆಗೆ ಯಾನ್ ಉಪದೇಶ ಕೊರ್ಪ ಯಾಮ್ ಪನ್ ಪೈಡ್ಬೇಕ ನಿಂಗುಲ್ ಪನು ಹರೇ ಕೃಷ್ಣ ಗಟ್ಟಿ ಬರೋಣ ಮೂಲ ಪಾರ್ನಿ ಅಡೇಕೆ ನೋಡು ದೇವ ನಮ್ಮ ಬಾರಿ ದೂರ ಉಂಡು ನಮ್ಮ ಕೇನೋಡು ಆಗಲಿ ಹರೇ ಕೃಷ್ಣ ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ ಏತ ತಾಕತ್ತನ ಆತ್ಮಲ್ಲಿ ವೇದಿಕೆ ಮಾತೇರಲಿ ಯೋಗಿ ಶೆಟ್ರಲ್ಲೇ ನಮ್ಮ ಮತ್ತೆ ಮತ್ತೆ ಅತ್ಯಂತ ಹೆಂಗೆ ಸಾಕಾದ ಮನೋಹರ್ ಶೆಟ್ರಲ್ಲೇರಿ ದಿವಾಕರನ್ನೇರು ಮಸ್ತ್ ಜನ ವೇದಿಕೆಡಲ್ಲಾರೆ ಏನ ಈ ಕಾರ್ಯಕ್ರಮ ಲೈದಿನ ಅಂಚಿತ್ತಿನ ಗುರುಮೆ ಸುರೇಶ್ ಶೆಟ್ರಲ್ಲ ಮಾತೇರ ಇರ್ದಿಲ್ಲ ಡಾಕ್ಟರ್ HS ಬಲ್ಲಾಲಲ್ಲೇರು
ಮಾತ ವ್ಯಕ್ತಿಲ ಹಾರ್ಟ್ ಸ್ಪೆಷಲಿಸ್ಟ್ ಆವಾರೆ ಸಾಧ್ಯ ಹೆಜ್ಜಿಗೆ ಆಂಡ ಪ್ರತಿ ಒಂಜಿ ವ್ಯಕ್ತಿಲ ಒಂಜಿ ಸ್ಪೆಷಲ್ ಹಾರ್ಟ್ ಬೋರ್ಡ್ಗೆ ಅಂಚಿತ್ತಿನ ಸ್ಪೆಷಲ್ ಹಾರ್ಟ್ದ HS ಬಲ್ಲಾಲುಲ್ಲೇರು ಮಾತೆರೆಗ್ಲ ನಿಗೆಲ್ಲ ಗೆಡ್ಡೆ ಆವಾಡು ಬಂದು ಖುಷಿ ಟುಪ್ಪುಲೆ ಅವೇ ದೇವೇರಿಂದ ಪಣದು ಎನ್ನ ಪಾತ್ರೆಯನ್ನು ಕೃಷ್ಣಾರ್ಪಣ ಅಲ್ಪ ಕೃಷ್ಣಾರ್ಪಣ ವಸ್ತು.